ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನೆ ಚಂದ್ರಿಕಾ ನಾಗರಾಜ್ ಕರಿನ ಏಪ್ರಿಲ್ 21க்கு ಕರೆತ್ போயின ಕ್ಯಾಥೋಲಿಕ್ ಕ್ರಿಸ್ತನ್ ದಕ್ಲೆನ ಮಿತ್ತ ಮಟ್ಟದ ಗುರು ಪೋಪ್ ಫ್ರಾನ್ಸಿಸ್ ರೇನ ಉತ್ತರಾಧಿಕಾರಿಯಾದ ಅಮೆರಿಕದ ಕಾರ್ಡಿನಲ್ ರಾಬರ್ಟ್ ಫ್ರಾನ್ಸಿಸ್ ಪ್ರೊವೆಸ್ಟರನ ಅಚಪು ಆತಂಡ ಬುಧವಾರ ರೋಮ್ದ ವ್ಯಾಟಿಕನ್ ಸಿಟಿಟ್ ನಡೆತ್ನ ಸಭೆಟ್ 133 ಜನ ಕಾರ್ಡಿನಲ್ ಓಟು ಪಾಡ್ದಿದ್ದಾರೆ. ಅಮೆರಿಕದ ಕಾರ್ಡಿನಲ್ ರಾಬರ್ಟ್ ಫ್ರಾನ್ಸಿಸ್ ಪ್ರವೋಸ್ಟ್ ಕ್ಯಾಥೋಲಿಕ್ ಕ್ರಿಸ್ತಂದಕ್ಕಿನ ಮಿತ್ತ ಮಟ್ಟದ ಗುರು ನನದ ಪೋಪ್ ಆಯ್ರೈತದು ಆರ ಪೋಪ್ 14ನೇ ಲಿಯೋ ಪನ್ಪುನ ಪುದರ್ದಿ ಒನ್ವೇರು ಕರಿನ ಏಪ್ರಿಲ್ 21க்கு போப் ಫ್ರಾನ್ಸಿಸ್ ಕರಿದು போய் ನಡೆದವರ ಹೊಸ ಪೋಪೆರ್ನ ಅಜಪು ನಡೆತದಂಡು 59 ವರ್ಷ ಪ್ರಾಯದ ರಾಬರ್ಟ್ ಫ್ರಾನ್ಸಿಸ್ ಪ್ರವೋಸ್ಟ್ ಅಮೆರಿಕೊಡ್ದು ಆಪುನ ಶುರುತ ಪೋಪ್ ಪನ್ಪುನ ಪೆರ್ಮೆಗೆ ಸಂದದಿರು. ಚಿಕಾಗೋ ಮೂಲದ ಆರು ಪೆರು ದೇಶೋಡು ಹೆಚ್ಚ ಕಾಲ ಬಿಷಪ್ ಆದ ಸೇವೆ ಸಂದಾದಿರು. ಈ ಕಾರಣೋಡು ಆರು ಅಮೆರಿಕ ಬೊಕ್ಕ ಪೆರು ರಡ್ಡು ದೇಶದಾರ ಪನ್ಪುನ ಪೌರತ್ಯ ಪಡೆತಿರು. ಪೋಪ್ ಫ್ರಾನ್ಸಿಸ್ನ ಉತ್ತರಾಧಿಕಾರಿನ ಅಜಪೆರೆ ಮೇ 7க்கு ರೋಮ್ ದ ವ್ಯಾಟಿಕನ್ ಸಿಟಿಟ್ ಕಿರಿಯಲು ಶುರುವಾದಿತ್ತದು. ಲೋಕದೊರ್ಮೆಡ್ದು 133 ಕಾರ್ಡಿನಲ್ ನಕ್ಲು ಸಭೆಟ್ ಪಾಲ್ದೆತಂದು ಓಟು ಪಾಡ್ದಿರು. ಮನದನಿ ಎಣ್ಮೆಕ್ ಹೆಚ್ಚು ಓಟು ದೆತ್ತಿನ ಕಾರ್ಡಿನಲ್ ರಾಬರ್ಟ್ ಫ್ರಾನ್ಸಿಸ್ ಪ್ರವೋಸ್ಟ್ ಹೊಸ ಪೋಪ್ ಸ್ಥಾನ ಗೆಂದಿದ್ದಾರೆ. ಬಿಷಪೇರ್ನ ಅಜಪ ಮಂಡಳಿ ಡೆಕಾಸ್ಟೋರಿ ಆಫ್ ಬಿಷಪ್ಸ್ ದ ಮುಖ್ಯಸ್ಥರ ಆದಿತ್ಯನ ಪ್ರವೋಸ್ಟರಿನ ಈ ದುಂಬುದ ಪೋಪ್ 2023 ಕಾರ್ಡಿನಲ್ ಪಟ್ಟೊಗ್ಗೆರದಿತ್ತೇರೆ. ಏಸುಕ್ರಿಸ್ತರ್ನ ಶಿಷ್ಯೆ ಪರಮ ಪೀಟರ್ ಕಡೀರ್ದ ಪೋಪ್ ಆದಿತ್ಯದು ಇತ್ತೆ ರಾಬರ್ಟ್ ಫ್ರಾನ್ಸಿಸ್ ಪ್ರವೋಸ್ಟ್ 2000 ಹೆಚ್ಚು ವರ್ಷಗಳ ಇತಿಹಾಸ ಒಪ್ಪುನ ಕ್ಯಾಥೋಲಿಕ್ ಕ್ರೈಸ್ತ ಧರ್ಮಸಭೆತ 257ನೇ ಪೋಪ್ ಆದುಲ್ಲೇರು. ಬೆಳ್ತಂಗಡಿದ ತೆಕ್ಕಾರ್ ಶ್ರೀ ಗೋಪಾಲಕೃಷ್ಣ ದೇವಸ್ಥಾನದ ಬ್ರಹ್ಮಕಲಶದ ವೇದಿಕೆಡು ಕೋಮು ದ್ವೇಷ ಭಾಷಣ ಮಲ್ತನ ದೂರುಗೂ ಸಂಬಂಧ ಎಫ್ಐಆರ್ ದೆತ್ತು ಪಾಡುನೊಂದು ಕೇಂದು ಶಾಸಕರ್ ಹರೀಶ್ ಪೂಂಜಾ ಕೊರ್ತುನ ಅರ್ಜಿನ ವಿಚಾರಣೆ ಮಲ್ತನ ಹೈಕೋರ್ಟ್ ರಾಜ್ಯ ಸರ್ಕಾರ ಬೊಕ್ಕ ದೂರುದಾರರಿಗೂ ನೋಟಿಸ್ ಜಾರಿ ಮಲ್ತದಂಡು. ಬೆಳ್ತಂಗಡಿದ ತೆಕ್ಕಾರ್ ಶ್ರೀ ಗೋಪಾಲಕೃಷ್ಣ ದೇವಸ್ಥಾನದ ಬ್ರಹ್ಮಕಲಶದ ವೇದಿಕೆಡು ಶಾಸಕರು ಹರೀಶ್ ಪೂಂಜಾ ಕೋಮು ದ್ವೇಷ ಭಾಷಣ ಮಲ್ತನ ದೂರುಗೂ ಸಂಬಂಧ ಎಫ್ಐಆರ್ ಪಾಡ್ದಿತ್ತದು ಐನು ದೆತ್ತು ಪಾಡೋಡೊಂದು ಕೇಂದ್ರ ಹರೀಶ್ ಪೂಂಜಾ ಉಬಾರ್ ಪೊಲೀಸ್ ಸ್ಟೇಷನ್ಗೆ ಅರ್ಜಿ ಕೊಡ್ದಿತ್ತೇರು. ಅರ್ಜಿದ ಬಗ್ಗೆ ವಿಚಾರಣೆ ನಡಪಾಯಿನ ರಾಜ್ಯ ಹೈಕೋರ್ಟ್ ರಾಜ್ಯ ಸರ್ಕಾರ ಬೊಕ್ಕ ದೂರು ಕೋರ್ನಾರಿಗೆ ನೋಟಿಸ್ ಜಾರಿ ಮಲ್ತದಂಡು. ಅರ್ಜಿದ ವಿಚಾರಣೆ ನಡಪಾದ್ನ ಹೈಕೋರ್ಟ್ ವಿಚಾರಣೆನ ಮೇ 20ಕ್ಕೆ ದುಂಬು ಪಾಡದಂಡು. ತೆಕ್ಕರ್ ಭಟ್ರ ಬೈಲ್ದ ಗೋಪಾಲಕೃಷ್ಣ ದೇವಸ್ಥಾನದ ಬ್ರಹ್ಮಕಲಶದ ವೇದಿಕೆಡು ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪೂಂಜಾ ಗ್ರಾಮದ ಮುಸ್ಲಿಮೀರ್ನ ಬಗೆಟ್ ಮಾನದೇಪ್ಪುನಂಚಿನ ಬುಕ ಕೋಮು ಪಗೆತ ಭಾಷಣ ಮಲ್ತದಿರಿಂದ ದೂರ್ದು MS ಇಬ್ರಾಹಿಂ ಮುಸ್ಲಿಯಾರ್ ಪನ್ಪನಾರು ಉಬಾರ್ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ದಿತ್ತೇರು. ಆ ದೂರದಂಚ ಶಾಸಕರ ಮಿತ್ BNS ಕಾಯ್ದೆ ಕಾಲಂ 193 ರಡ್ಡೆತ ಅಡಿಟ್ ಕೇಸ್ ಪಾಡ್ದಿತ್ತಂಡೆ. ತೊಕ್ಕೊಟ್ಟು ಕುತ್ತಾರ್ಥ ಪಂಡಿತ್ ಹೌಸ್ ಕೈತಲು ಪೂರ್ಣಿಮಾ ಪನ್ಪುನ ಪೊಂಚೋಗು ಕಾರು ಗುದ್ದುದು ಜೂವ ಪೋಯಿನ ಬೇಜಾರದ ಸಂಗತಿ ನಡೆತದಂಡು. ಅರಿಕು 51 ವರ್ಷ ಪ್ರಾಯ ಆದಿತ್ತಂಡು. ಉಳ್ಳಾಲ ತಾಲೂಕುದ ಕುತ್ತಾರ್ ಪಂಡಿತ್ ಹೌಸ್ ಕೈತಲು ಪೂರ್ಣಿಮಾ ಪನ್ಪುನ 51 ವರ್ಷ ಪ್ರಾಯದ ಪೊಂಚುವು ಬಸ್ಸಡ್ದು ಜತ್ತದು ಮಾರ್ಗ ಕಡಪುನಾಗ ವೈದ್ಯಕೀಯ ಕಲ್ಪುನ ಒರಿ ಬುಡೊಂದಿತ್ತನ ಕಾರು ಎಡ್ತದು ಪೊಂಚುವು ಜಾಗೇಡೆ ತೀರ್ದೇರು. ಮೇ 14க்கு ಅರಿನ ಭಾವನ ಮಗನ ಮದಿಮೆ ನಡೆಬರೆ ಇತ್ತದು. ಆ ಲೆಕ್ಕಡು ಮದಿಮೆದ ಇಲ್ಲಡೆ ಪೋದು ವಾಪಸ್ ಬನ್ನಗ ಈ ಸಂಗತಿ ನಡೆತದಂಡು. ತೊಕ್ಕೊಟ್ಟು ಮುಡಿಪು ಮಾರ್ಗ ಅಭಿವೃದ್ಧಿ ಆವಂದಿತ್ತದು ಪಂಡಿತ್ ಹೌಸ್ ತಲ್ಪ ಪೈಪ್ಲೈನ್ ಕಾಮಗಾರಿಗೂ ಮಾರ್ಗ ಗರ್ತು ಪಾಡ್ದೇರ. ಐರ್ದು ಪೊಕ್ಕ ಡಾಮರ್ ಪಾಡಂದೆ ಗುಂಡಿಲು ಆತಂಡು. ಹೊಸದಾದ ಡಾಮರ್ ಪಾಡ್ನ ಮಾರ್ಗದ ನಡುಟುಪ್ಪುನ ಗುಂಡಿ ಗೋಚರ ಆವಂದಿಚ್ಚಿ ಇದೆರ್ದು ಕಾರ್ ಡ್ರೈವರ್ ಆಯತತ್ತದು ಕಾರು ಪೊಂಚೋಕು ಗುದ್ದುದುಂಡು ಎನ್ನದಂಡ. ಕುಡ್ಲ ದಕ್ಷಿಣ ಸಂಚಾರಿ ಸ್ಟೇಷನ್ ಪೊಲೀಸರು ಕೇಸು ಪಾಡ್ದೇರು. ಪೂರ್ಣಿಮಾ ಪನ್ಪುನ ಪೊಂಚವು ಕಂಡನಿ ಬೊಕ್ಕ ಒರಿ ಮಗನ ಆಗತ್ತಿದ್ದರು. ನಮ್ಮೂರು ನಮ್ಮ ಕೆರೆ ಯೋಜನೆ ಜನಕ್ಲೆಗೂ ಮಾತ್ರ ಅತ್ತಂದೆ ಕೃಷಿ ಕಾರ್ಯಗಳಿಗೂ ಬೊಕ್ಕ ಭೂಮಿದ ಉಲಾಯಿ ನೀರು ಹೆಚ್ಚ ಮಲ್ಪುನ ದಿಟ್ಟಿಡು ದೀವೊಂದೊಂದು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಪಂತೆರು. ಕರಿಯಂಗಳ ಗ್ರಾಮದ ಕಾಳಿ ಸರೋವರಕ್ಕೆ ಇದನ್ನು ಅಭಿವೃದ್ಧಿ ಮಲ್ತದ ಲೋಕಾರ್ಪಣೆ ಮಲ್ಪುನ ಗಂಗಾ ಪೂಜೆಡು ಆರು ಪಾತೇರಿಯರು. ಬಂಟ್ವಾಳ ತಾಲೂಕುದ ಕರಿಯಂಗಳ ಗ್ರಾಮ ಪುರಾಲ್ದ ಕೊಳದ ಕೈತಲು ಕಾಳಿ ಸರೋವರದ ಕೆದುನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ 10 ಲಕ್ಷ ರೂಪಾಯಿ ಖರ್ಚಿಡು ಅಭಿವೃದ್ಧಿ ಮಲ್ತದಿತ್ತದು. ಆ ಲೆಕ್ಕಡು ಗಂಗಾ ಪೂಜೆ ಮಲ್ತದು ಲೋಕಾರ್ಪಣೆ ಮಲ್ಪುನ ಕಾರ್ಯಕ್ರಮ ಗುರುವಾರ ನಡೆತಂಡು. ಕೆದುತ ಕೈತಲು MRPL ಸಂಸ್ಥದ CSR ಅನುದಾನದ್ದು 6,75,000 ರೂಪಾಯಿ ಖರ್ಚಿಡು ಹೊಸದಾದ ಕಟ್ಟಣ ಪಾಯ್ಕಾನಿನು MRPL ಸಂಸ್ಥದ ಮ್ಯಾನೇಜರ್ ಪ್ರದೀಪ್ ಕುಮಾರ್ ಉದೀಪನ ಮಲ್ತೇರು. ಅಭಿವೃದ್ಧಿ ಮಲ್ತನ ಕೆದುಕು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಬೊಕ್ಕ ಡಾಕ್ಟರ್ ಹೇಮಾವತಿ ಹೆಗ್ಗಡೆ ಗಂಗಾ ಪೂಜೆ ಮಲ್ತದು ಫಲ ಪುರ್ಪಲಿನ ಕೆದುಕು ಸಮರ್ಪಣೆ ಮಲ್ತೇರು. ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಪಾತಿರ್ದು ನಮ್ಮೂರು ನಮ್ಮ ಕೆದು ಯೋಜನೆ ಜನಕ್ಲೆಗೆ ಮಾತ್ರ ಅತ್ತು ಕೃಷಿ ಕಾರ್ಯಲೆಗೆ ಬೊಕ ಭೂಮಿದ ಉಲಾಯಿ ನೀರು ಹೆಚ್ಚ ಮಲ್ಪಣ ದಿಟ್ಟಿಡಿದಿ ಒಂದುಂಡು. ಕ್ರಿಕೆಟ್ ಮೈದಾನ ಆದಿತ್ತನ ಅವ್ಯೇತೋ ಕೆದುಕ್ಲೇನು ಸಜ್ಜಿದ ಕೆದುಕ್ಲಾದ ಕಟ್ಟುನವಲು ಶಕ್ತಿ ಪಡೆತ. ಪುರಾಲ್ದ ದೇವಸ್ಥಾನ ಕೈತಲು ಉಪನ ಈ ಕೆದು ಸಜ್ಜಿಡು ಬೊಕ್ಕ ಎಡ್ಡೆ ರೀತಿಡು ಕಟ್ಟದಿತ್ತದು
ತುಯ್ಯರೆ ಭಾರಿ ಪುರ್ಲುಂಡು ಈ ಕೆದುನು ರಕ್ಷಣೆ ಮಲ್ಪನವು ಊರು ದಕ್ಕಿನ ಕರ್ತವ್ಯ ಅಂದು ಪಂಡೇರು. ಮೊದಲು ನಮ್ಮಲ್ಲಿ ಗದ್ದೆ ಇತ್ತು, ಜಮೀನಿತ್ತು. ಗದ್ದೆಯಲ್ಲಿ ಯಾವಾಗಲೂ 6 ಇಂಚು ನೀರು ನಿಲ್ತಿತ್ತು. ಅದರಿಂದ ಜಲಗಳೆಲ್ಲ ಮಣ್ಣಿನ ಸಾರ ಸೇರ್ತಿತ್ತು. ಅದು ಇವತ್ತು ಗದ್ದೆಗಳೇ ಮಾಯವಾಗಿರೋದ್ರಿಂದ ಎಲ್ಲ ಅಡಿಕೆ ತೋಟ ಬಂದಿರೋದು. ಅಡಿಕೆ ತೋಟದಲ್ಲಿ ನೀರನ್ನು ಬಸಿ ಕಾಲುವೆ ಮಾಡಿ ಹೊರಗೆ ಕಟ್ಟದಿದ್ದೇವೆ. ನೀರನ್ನು ನಿಲ್ಲಿಸುವುದಿಲ್ಲ, ನೀರನ್ನು ಬಸಿ ಕಾಲುವೆ ಮಾಡಿ ಹೊರಗೆ ಹಾಕ್ತಾರೆ. ಹಾಗಾಗಿ ನೀರು ಎಲ್ಲಿಯೂ ನಿಲ್ಲುವ ಪರಿಸ್ಥಿತಿ ಇಲ್ಲ. ಹಾಗೆ ಇವತ್ತು ಕೆರೆಗಳ ಪ್ರಾಮುಖ್ಯತೆ ಭಾಳ ಜಾಸ್ತಿ ಆಗಿದೆ. ಕೆರೆಗಳಲ್ಲಿ ಜನಸಂಪನ್ಮೂಲಗಳು ಭಾಳ ಇದೆ. ಮತ್ತು ಇಲ್ಲಿ ಸುತ್ತಮುತ್ತ ಕಾಡುಗಳು ಬೆಳೆಸೋದ್ರಿಂದ ಜನರಿಗೆ ನಡೆಯೋದಕ್ಕೆ ಸಾಯಂಕಾಲದ ಹೊತ್ತಿನಲ್ಲಿ ಮುಂಜಾನೆ ಹೊತ್ತಿಗೆ ಬಂದು ಇಲ್ಲಿ ಕೂತ್ಕೊಂಡು ಅವರೆಲ್ಲ ವೀಕ್ಷಣೆ ಮಾಡ್ಬೋದು. ಚೆನ್ನಾಗಿ ಎಲ್ಲ ರೀತಿಯಿಂದಲೂ ಕೂಡ ಇಲ್ಲಿ ಅವರು ಸಂತೋಷ ಪಡಬಹುದು. ಡಾಕ್ಟರ್ ಹೇಮಾವತಿ ವಿ ಹೆಗ್ಗಡೆ ಪಾತಿರ್ದು ಪ್ರತಿಯೊಂಜಿ ಜೀವಗಳ ಬಾಜೆಲು ಉಂಟು. ನೀರ ಅಗತ್ಯ ಆದೂಪು ನೀಡಿದವರ ಒಂಜಿ ಊರುಡು ಒಂಜಿ ಕೆದು ಉಪ್ಪುನವ ಅಗತ್ಯ. ದಕ್ಷಿಣ ಕನ್ನಡಡು ಭಾರೀ ಬರ್ಸ ಬರ್ಪು ನೀಡಿದವರ ನೀರದ ಕೊರತೆದ ಅನುಭವ ಆತಂಜಿ. ಉತ್ತರ ಕರ್ನಾಟಕ ಭಾಗಡು ನೀರದ ಕೊರತೆ ಜೋರಾದಿತ್ತದು. ನಿಚ್ಚಲ ಸಾಲಾದು ಉಂತುದು ಕೊಡಪನಡು ನೀರು ಕೊನಪುನ ತೂನಗ ಬೇಜಾರಾಪುಂಡು. ಅಂಜದು ನಮ್ಮೂರು ನಮ್ಮ ಕೆದು ಯೋಜನೆಗೆ ಹೆಚ್ಚ ಮಹತ್ವ ಉಂಡು ಎಂದು ಪಂಡೇರು. ನಮ್ಮೂರು ನಮ್ಮ ಕೆರೆ ಕಾರ್ಯಕ್ರಮಕ್ಕೆ ಇವತ್ತು ಹೊಳಲಿಗೆ ಬಂದು ನಾವು ಬಾಗಿನ ಅರ್ಪಿಸಲಿಕ್ಕೆ ಬಂದಿದ್ದೇವೆ. ಬಹಳ ಸಂತೋಷ ಆಗ್ತಾ ಇದೆ. ಪೇಪರ್ನಲ್ಲಿ ಅಲ್ಲಿ ಇಲ್ಲಿ ಒಂದು ಕೆರೆ ಮಾಡಿದ್ರು, ಹೊಸ ಕೆರೆ ನಿರ್ಮಾಣ ಆಯಿತು ಅಂತ ಹೇಳುವಾಗ ನಮಗೆ ಭಾಳ ಆಸಕ್ತಿ ಇತ್ತು. ನಾವು ಸ್ವಲ್ಪ ಕೆರೆಗಳನ್ನು ಮಾಡಬೇಕು ಅಂತ. ಹಾಗೆ ಒಂದು ಕೆರೆ 2 ಕೆರೆಯಿಂದ ಆರಂಭವಾಗಿ ಇವತ್ತು 600-700 ಕೆರೆವರೆಗೆ ಹೋಗಿದೆ ಸಂಖ್ಯೆ. ಇದು ನಿರಂತರವಾಗಿರಲಿ, ಇನ್ನಷ್ಟು ಕೆರೆಗಳು ನಮ್ಮ ರಾಜ್ಯಕ್ಕೆ ದೇಶಕ್ಕೆ ಸಿಗಲಿ ಅಂತ ನಾನು ಈ ಮೂಲಕ ಆಶಿಸ್ತೇನೆ. ಪೊಳಲಿ ಶ್ರೀ ರಾಮಕೃಷ್ಣ ತಪೋವನದ ಶ್ರೀ ವಿವೇಕ ಚೈತನ್ಯಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಕರಿಯಂಗಳ ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ರಾಧಾ ಲೋಕೇಶ್ ಗುರುಕಾರ್ಮೆ ವಹಿಸಿದ್ದೀರು. ದುಂಬುದ ಮಂತ್ರಿ ರಮಾನಾಥ ರೈ, ಶಾಸಕರು ರಾಜೇಶ್ ನಾಯ್ಕ್, ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಸಿಇಒ ಡಾಕ್ಟರ್ ಆನಂದ, ಪುರಾಲ್ದ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಮಂಜಯ್ಯ ಶೆಟ್ಟಿ, ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಕಾರ್ಯತೋವನ್ನಾಧಿಕಾರಿ ಅನಿಲ್ ಕುಮಾರ್, ಬಂಟ್ವಾಳ ತಹಸೀಲ್ದಾರ್ ಅರ್ಚನಾ ಭಟ್, ತಾಲೂಕು ಪಂಚಾಯತ್ ಕಾರ್ಯತೋವನ್ನಾಧಿಕಾರಿ ಸಚಿನ್ ಕುಮಾರ್, ಸಹಾಯಕ ಕಾರ್ಯತೋವನ್ನ ಇಂಜಿನಿಯರ್ ತಾರಾನಾಥ ಟಿ ಸಾಲ್ಯನ್, ಮಹಾತ್ಮ ಗಾಂಧಿ ಗ್ರಾಮೀಣ ಉದ್ಯೋಗ ಖಾತ್ರಿ ಯೋಜನೆದ ತಾಂತ್ರಿಕ ಇಂಜಿನಿಯರ್ ಸುಶಾಂತ್, ಗುತ್ತಿಗೆದಾರ ಕೆಎಂ ಅಬುಬಕರ್ ಈ ಪೊರ್ತುಡಿತ್ತೇರು. ಸಮೇತವಾಗಿ ಇಂದಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ಸ್ವದೇಶ್ ದರ್ಶನ್ ಯೋಜನೆದ ಲೆಕ್ಕಡು ಕಾರ್ಲದ ಆನೆಕೆರೆ ಬೊಕ್ಕ ರಾಮಸಮುದ್ರ ಪ್ರದೇಶನು ರಡ್ಡ್ ಹಂತೊಲೆಡು ಅಭಿವೃದ್ಧಿ ಮಲ್ಪುಣುಂದು ಕೇಂದ್ರ ತಿರ್ಗಾಟ ಉದ್ಯಮ ಮಂತ್ರಿ ಗಜೇಂದ್ರ ಸಿಂಗ್ ಶೇಖಾವತ್ ಪಂತೆರು. ಕೇಂದ್ರ ತಿರ್ಗಾಟ ಉದ್ಯಮ ಮಂತ್ರಿ ಗಜೇಂದ್ರ ಸಿಂಗ್ ಶೇಖಾವತ್ ಗುರುವಾರ ಕಾರ್ಲಗ್ ಬಸದಿತ್ತೇರು. ಕಾರ್ಲದ ಆನೆಕೆರೆ ಬಸದಿ ಬೊಕ್ಕ ರಾಮಸಮುದ್ರ ಕಿದುತ್ತ ಪರಿಸರ ಸ್ಥಿತಿಗತಿ ಬಗೆಟ್ ಪಿಂದೊಂಡಿರು. ಜಾಗಿದ ಬಗೆಟ್ ಮೆಚ್ಚುಗೆ ತಿರಿಪಾದೇರು. ಶಾಸಕರು ಸುನಿಲ್ ಕುಮಾರ್ ಮಂತ್ರಿಯರಿಗೆ ತಿರ್ಗಾಟ ಉದ್ಯಮ ಅಭಿವೃದ್ಧಿ ಮಲ್ಪುನ ನೀಲನಕ್ಷೆ ಬಗೆಟ್ ತೆರಿಪಾದು ಪಾತ್ರಕತೆ ನಡಪಾದೇರು. ಒಂದಿಗೆ ಅಭಿಪ್ರಾಯ ತೆರಿಪಾದು ಶೇಖಾವತ್ ಪಾತಿರ್ದು ಸ್ವದೇಶ್ ದರ್ಶನ್ ಯೋಜನೆ ಭಾಗವಾದ ಕಾರ್ಲ ಆನೆಕೆರೆ ಬೊಕ್ಕ ರಾಮಸಮುದ್ರ ಪ್ರದೇಶನು ರಡ್ಡ್ ಹಂತೊಲೆಡೆ ಅಭಿವೃದ್ಧಿ ಮಲ್ಪುಣು ತೆರಿಪಾಯರು. ಪುರಸಭೆ ಗುರುಕಾರ್ಯರು ಯೋಗೀಶ್ ದೇವಾಡಿಗ, ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿದ್ಯಾಕುಮಾರಿ, ಎಸಿ ರಶ್ಮಿ, ತಹಸೀಲ್ದಾರ್ ಪ್ರದೀಪ್ ಕುಮಾರ್ ಈ ಪೊರ್ತುಡಿತ್ತೇರು. ನಮಗೆ ನಮ್ಮ ದೇಶದ ಜನರಿಗೆ ನಾನಾ ರೀತಿ ತೊಂದರೆಗಳ ವಿಘ್ನ ಬರುತ್ತಿದೆ. ದೇಶಕ್ಕೆ ಕೆಲವೊಂದು ಹಾನಿಗಳು ಮಾಡುತ್ತೆ ಅಂತ ಹೇಳುವುದರಿಂದ
ಕುಟ್ಲದ ಉರ್ವ ವೇಲ್ಸ್ ಪೇಟದ ವೈದ್ಯನಾಥೇಶ್ವರ ಕೋಟೆದ ಬಬ್ಬುಸ್ವಾಮಿ ದೈವಸ್ಥಾನಡು ಬ್ರಹ್ಮಕಲಶ ಬೊಕ ನೇಮ ಬುಧಾರೊಡ್ದು ಸೋಮವಾರ ಮುಟ ನಟುದಿತ್ತು ಶುಕ್ರಾರ ಕಾಂಡೆ ನಾಗದೇವರನ ಬೊಕ ದೈವಲೆನ ಪ್ರತಿಷ್ಠೆ ಮಲ್ತದು ಕಲಶಾಭಿಷೇಕ ನಡೆತಂಡ ಕುಡ್ಲದ ಬಬ್ಬುಸ್ವಾಮಿ ಸಾನುಲೆಡು ಪುದರ್ಪೋಯಿ ಕಾರ್ಣಿಕದ ಸಾನಾದುಪುನ ಉರ್ವ ವೇಲ್ಸ್ಪೇಟೆ ವೈದ್ಯನಾಥೇಶ್ವರ ಕೋಟೆದ ಬಬ್ಬುಸ್ವಾಮಿ ದೈವಸ್ಥಾನಡು ಪಿರಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ ಕೋಲ ನೇಮದ ಕಾರ್ಯಲು ಬುಧವಾರ ಶುರುವಾದಿತ್ತಿದೆ ಶುಕ್ರವಾರ ಪ್ರತಿಷ್ಠೆ ಬೊಕ ಕಲಶಾಭಿಷೇಕ ಆಚರಣೆ ಮಲ್ತಿತ್ತೇರು ದೇರವೇಲಿ ವಿಠಲದಾಸ ತಂತ್ರಿ ರೀತಿದು ಕದ್ರದ ಕೃಷ್ಣ ಅಡಿಗೇರ್ನ ಪೌರೋಹಿತ್ಯುಡು ವಿಧಿವಿಧಾನೊಳನ್ನು ಕರಿತದು ನಾಗದೇವೇರ್ನ ಪ್ರತಿಷ್ಠೆ ಮಲ್ತದು ಆಶ್ಲೇಷ ಬಲಿ ತಂಬಿಲ ಕರಿತೇರು ಹೊಸ ಸಾನದ ಗುಂಡೊಡು ವೈದ್ಯನಾಥೇಶ್ವರ ಬಬ್ಬುಸ್ವಾಮಿ ಬೊಕ್ಕ ಪರಿವಾರ ದೈವಲೆನ್ನು ಪಿರ ಪ್ರತಿಷ್ಠೆ ಮಲ್ತದು ಬ್ರಹ್ಮಕಲಶ நடத்தது ಹೊಸ ಗುಡಿಟ್ಟು ಕೊರಗಜ್ಜನ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತೇರು ದೈವರಿನ ದರ್ಶನ ಸೇವೆ ಮಧ್ಯಾಹ್ನ ಮಹಾಪರ್ವ ತಂಬಿಲ ಆದು ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ நடத்தது ಉರ್ವ ಬೋಳೂರು ಸುತ್ತಮುತ್ತದ ದೈವ ಭಕ್ತರು ಅಂಚನೆ ಪರವೂರ ಭಕ್ತರು ಆಡಳಿತ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದಕ್ಲು ಈ ಪುರ್ತುಡಿತ್ತಿದೆ ದೈವಲಿನ ಇಂಬುನಟ್ಟೊಂಡಿರು ಉರ್ವ ವೇಲ್ಸ್ಪೇಟೆ ವೈದ್ಯನಾಥೇಶ್ವರ ಕೋಟೆದ ಬಬ್ಬುಸ್ವಾಮಿ ಸಾನದ ಆಡಳಿತ ಸಮಿತಿ ಮರ್ಯಾದಿ ಗುರುಕಾರ್ಯರು ಬೊಕ್ಕ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಡಾಕ್ಟರ್ ಬಿಜಿ ಸುವರ್ಣ ಗುರುಕಾರ್ಯರು ಯುಎಸ್ ಬಾಲಕೃಷ್ಣ ಪಣವುದ ಗುರುಕಾರ್ಯರು ಹರಿಣಾಕ್ಷ ಕೆಎನ್ ಕಾರ್ಯಂತಿರು ನಿತಿನ್ ಕುಮಾರ್ ಬಿಕೆ ಜೊತೆ ಮರ್ಯಾದಿ ಗುರುಕಾರ್ಯರು ರಾಮಕೃಷ್ಣ ಬಂಗೇರ ಒತ್ತು ಗುರುಕಾರ್ಯರು ಶರತ್ ಯುಎಸ್ ಒತ್ತು ಕಾರ್ಯಂತಿರು ನಿಶಾಂತ್ ಯುಎಸ್ ಸಾನದ ಪೂಜಾರಿ ಉಮೇಶ್ ಕುಂದರ್ ಕಾರ್ಯಕಾರಿ ಸದಸ್ಯರು ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯಗುರುಕಾರ್ಯರು ಲಕ್ಷ್ಮಣ ಅಮೀನ್ ಕೋಡಿಕಲ್ ಬೊಕ್ಕ ಬಾಬಾ ಅಲಂಕಾರ್ ಉರ್ವ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಲಿತ್ತಿರು ಶನಿವಾರ ಕಾಂಡೆ 5 ಗಂಟೆಗೆ ಭಂಡಾರ ಏರ್ದು ಕೋರ್ದಬ್ಬು ದರ್ಶನ ಸೇವೆ ರಾತ್ರಿ 10 ಹಿಡಿದು ಕೋರ್ದಬ್ಬು ತನ್ನಮಾಣಿಗ ದೈವಲಿನ ನೇಮ ನಡಪೆರ ಉಂಡು ಧರ್ಮ ಕೇಂದ್ರದ ಸುತ್ತುಡು ಪುಟ್ಟುದುನ ತನಕ ಅವ್ವೆ ಧರ್ಮ ಕೇಂದ್ರಡು ಬಲಿಪೀಠದ ಯಾಜಕೆ ಆಯನವು ಭಾಗ್ಯಾಂದು ಹೊಸ ಧರ್ಮಗುರು ಸ್ಟ್ಯಾನ್ಲಿ ಲಿಸ್ಟನ್ ಪಿಂಟೋ ಪತ್ತೆರ ಹೊಸದಾದು ಗುರು ದೀಕ್ಷೆ ತೊಂದು ಸೂರಿಕುಮೇರ್ ಇಂಗ್ರೇಜಿಡ್ ಸುರೂತ ಕೃತಜ್ಞತಾ ಬಲಿಪೂಜೆ ನಡಪಾದ ಆರು ಪಾತೆರಿಯರು ಕುಡ್ಲದ ಬಿಕರ್ಣಕಟ್ಟೆ ಬಾಲಯೇಸು ಪುಣ್ಯಕ್ಷೇತ್ರಡು ಮೀರಡ್ಡೆಕ್ಕೆ ಶಿವಮೊಗ್ಗ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಬಿಷಪ್ ಡಾಕ್ಟರ್ ಫ್ರಾನ್ಸಿಸ್ ಸೆರಾವರ್ ಹಿಡಿದು ಗುರು ದೀಕ್ಷೆ ತೊನ್ನ ಧರ್ಮಗುರು ಸ್ಟ್ಯಾನಿ ಲಿಸ್ಟನ್ ಪಿಂಟೋ ಬಂಟ್ವಾಳ ತಾಲೂಕು ಸೂರಿಕುಮೇರ್ದ ಸೈಂಟ್ ಜೋಸೆಫ್ ಇಂಗ್ರೇಜಿಡ್ ಕುಟುಂಬದ ಸದಸ್ಯರನ್ನ ಒಟ್ಟುಗು ಸುರುತ ಕೃತಜ್ಞತಾ ಬಲಿಪೂಜೆ ನಡಪಾರು ಈ ಪೊರ್ತುಡು ಹೊಸ ಗುರುಕುಲು ಪಾತಿರ್ದು ಒಂದುವೇ ಧರ್ಮ ಕೇಂದ್ರದ ಸುತ್ತುಡು ಪುಟ್ಟುದು ಬುಲೇನ ತಾನು ಏತೋ ಸರ್ತಿ ಬಲಿಪೂಜೆಗೆ ಬರೊಂದಿತ್ತೆ ದೇವೇರ್ನ ಆಶೀರ್ವಾದೋಡು ತಾನು ಬಲಿಪೀಠೋಡು ದೇವೇರ್ನ ಯಾಜಕೆ ಆಯ್ರೆ ತನಕ ಭಾಗ್ಯ ತಿಕ್ಕಣದಿಂದ ಪಂಡಿರು ಪೂಜೆಡಿದ ಬೊಕ್ಕ ಹೊಸ ಯಾಜಕರಿಗೆ ಮೆಚ್ಚುಗೆದ ಕಾರ್ಯಕ್ರಮದ ಇದ್ದಿತ್ತೇರು ಪಜೀರ್ ಇಂಗ್ರೇಜಿದ ಧರ್ಮಗುರು ಜೋಸೆಫ್ ಮಸ್ಕರೇನಸ್ ಹೊಸ ಧರ್ಮಗುರು ಸ್ಟ್ಯಾನಿ ಲಿಸ್ಟನ್ ಪಿಂಟೋರಿನ ಬದುಕದ ಬಗೆಟ್ ಸುರುತ ಪಾತೆರ ಪಂಡಿರು ಸೂರಿಕುಮೇರ್ ಬರಿಮಾರ್ ಚರ್ಚ್ ಧರ್ಮಗುರು ನವೀನ್ ಪ್ರಕಾಶ್ ಡಿಸೋಜ ಧರ್ಮ ಕೇಂದ್ರದ ಪರವಾದ ಹೊಸ ಯಾಜಕರಿಗೆ ಎಡ್ಡೆಪ್ಪು ಬಯಕದು ತಮ್ಮನದ ಮರ್ಯಾದೆ ಮಲ್ತೇರು सांगला भाशेन जायते गुण आसा आनी सांगूंक ना ते गार्डनिंग स्पोर्ट्स पूण आस्त्या स्वभावाचो म्हणटच ह्या गुणांनी तुवें ओदीक ओदीक लोकांक जेजूशी हाडचे आयज आमचो दिनवास
सगळ्या ताच्या घरच्यांक खेरीत भाशेन ताच्या बापायक आम्रोज पिंटो आम्रोज हें बरें नांव मिलानचो हांव थंय तीन वर्सां मिलान आसलो थंयचो वो फांकी बीस साहेब आम्रोज आनी ताका बीस केन्ना निम्यारलो जेन्ना तो पवित्र स्नानाची तयारी करतालो पवित्र स्नान पासून ताका मेळूंक नासलें ही वॉज जस्ट अ कॅटिक्युमन तयारी करतालो बावतिजमाक पवित्र स्नान घेवन आनी तेन्नाच एका भुरग्यान उलो मारलो खंय आम्रोज एज बिशप. ಆಪರೇಷನ್ ಸಿಂಧೂರ ಕಾರ್ಯಾಚರಣೆ ನಡೆದ ಅವರ ಕರ್ನಾಟಕದ ಮುಜರಾಯಿ ಇಲಾಖೆದ ಮಾತಾ ದೇವಸ್ಥಾನದಲ್ಲಿಡು ಇಸೀಸ ಪೂಜೆ ಸಂದಾಯರೆ ಮುಜರಾಯಿ ಮಂತ್ರಿ ರಾಮಲಿಂಗಾರೆಡ್ಡಿ ಸೂಚನೆ ಕೊಡ್ತಾರೆ. ಐತ ಬೆರಿಕೆ ಪಳ್ಳಿಲಿಡಲ ಇಸೀಸ ಪ್ರಾರ್ಥನೆ ಮಲ್ಪರೆ ಮಂತ್ರಿ ಜಮೀರ್ ಅಹಮದ್ ಖಾನ್ ಸಂದೇಶ ಕಡಪಡ್ತಾರೆ. ಆಪರೇಷನ್ ಸಿಂಧೂರ ಕಾರ್ಯಾಚರಣೆಯಲ್ಲಿ ಕೂಡ ಕರ್ನಾಟಕದ ಮುಜರಾಯಿ ಇಲಾಖೆದ ಮಾತಾ ದೇವಸ್ಥಾನದಲ್ಲಿ ವಿಶೇಷ ಪೂಜೆ ಸಂದಾಯರೆ ಮುಜರಾಯಿ ಇಲಾಖೆ ಆದೇಶ ಪಿದಾಡಪಾದಂಡು. ಮುಜರಾಯಿ ಮಂತ್ರಿ ರಾಮಲಿಂಗಾರೆಡ್ಡಿ ಆಪರೇಷನ್ ಸಿಂಧೂರದಲ್ಲಿ ಕೂಡ ಮಾತಾ ದೇವಸ್ಥಾನದಲ್ಲಿ ವಿಶೇಷ ಪೂಜೆ ಮಲ್ಪೆರೆ ಸೂಚನೆ ಕೊಡ್ತಾರೆ. ಭಾರತ ಸೇನೆದ ಪುದರಡು ವಿಶೇಷ ಪೂಜೆ ಮಲ್ಪೆರೆ ಧಾರ್ಮಿಕ ದತ್ತಿ ಇಲಾಖೆ ಕಮಿಷನರ್ ಆದೇಶ ಕೊಡ್ತಾರೆ. ಉನ್ನತ ಬೆರಿಕೆ ಪಳ್ಳಿಲೆಡೆ ವಿಶೇಷ ಪ್ರಾರ್ಥನೆ ಸಂದಾಯರೆ ವಕ್ಫ್ ಬುಕ್ಕ ಅಲ್ಪಸಂಖ್ಯಾತ ಕಲ್ಯಾಣ ಮಂತ್ರಿ ಜಮೀರ್ ಅಹಮದ್ ಖಾನ್ ಸಂದೇಶ ಕಡಪೊಡ್ದಿರು. ಹಳೆ ಅಂಗಡಿ ತೋಕೂರದ ಮದ್ದೇರಿ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ್ಕ ನೇಮ ಬುಧಾರಸುರು ಆದಿತ್ಯದು ಶುಕ್ರಾರ ಕಾಂಡೆ ಇಷ್ಟ ದೇವತೆ ಸೇರ್ದು ಉಲ್ಲಾಯ ಮೈಸಂದಾಯ ಕಾಂತೇರಿ ಜುಮಾದಿ ಸಾರಾಳ ಜುಮಾದಿ ದೈವಲಿನ ಮಣೆಮಂಚ ಪ್ರತಿಷ್ಠೆ ಮಲ್ತದು ಕಲಶಾಭಿಷೇಕ ನಡಪಾಯರು. ಮುಲ್ಕಿ ತಾಲೂಕು ಹಳೆಯಂಗಡಿದ ಮದ್ದೇರಿ ದೈವಸ್ಥಾನ ತೂಕುರುಡು ಬುಧಾರೊಡ್ದು ಮೂಜಿ ದಿನ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಬುಕ ನೇಮ ನಡತುನಿತ್ತದು. ಮೂಜಿನ ದಿನ ಶುಕ್ರವಾರ ಪ್ರತಿಷ್ಠೆ ಬುಕ ಕಲಶಾಭಿಷೇಕ ಅಟ್ಟಣೆ ಮಲ್ತಿತ್ತರು. ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಮಧುಸೂದನ ಆಚಾರ್ಯ ಬುಕ ಟಿ.ಎಸ್. ಪ್ರಭಾಕರ್ ರಾವ್ ಕಂಬಳಬೊಟ್ಟು ಪೌರೋಹಿತ್ಯಡು ವಿಧಿವಿಧಾನಗಳು ನಡತ್ತಂಡೆ. ಕಾಂಡೆ ಗಣಪತಿ ಹೋಮ ನವಗ್ರಹ ಶಾಂತಿ ಹೋಮ ದುರ್ಗಾ ಹೋಮ ಗೋಪೂಜೆ ಆದು ಮುಗುಳಿಕುಲ್ಲಾದ ಕಲಶ ಮೈತೇರು. ಇಷ್ಟ ದೇವತೆ ಸೇರ್ದು ಉಲ್ಲಾಯ ಮೈಸಂದಾಯ ಕಾಂತೇರಿ ಜುಮಾದಿ ಸಾರಾಳ ಜುಮಾದಿ ದೈವಲಿನ ಮಣೆಮಂಚ ಪ್ರತಿಷ್ಠೆ ಮಲ್ತದೆ. ಪಂಚಾಮೃತ ಅಭಿಷೇಕ ಕಲಶಾಭಿಷೇಕ ತಂಬಿಲ ಕರಿತದು ದೈವ ದರ್ಶನ ನಡತ್ತಂಡೆ. ತೋಕೂರು ಮದ್ದೇರಿ ಸಾನದ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಪದ್ಮನಾಭ ಆಚಾರ್ಯ ಒತ್ತು ಗುರುಕಾರ್ಯರು ಮೋಹನ್ ದಾಸ್ ಪ್ರಧಾನ ಕಾರ್ಯಂತಿಯರು ಹೇಮನಾಥ್ ಆಮೀನ್ ಪಣವದ ಗುರುಕಾರ್ಯರು ಪುರುಷೋತ್ತಮ ಕೋಟ್ಯನ್ ಬುಕ ಮರ್ಯಾದಿ ಗುರುಕಾರ್ಯರು ಮಾತಾ ಸದಸ್ಯರು ಈ ಪುರ್ತುಡಿತ್ತೇರೆ. ಬೆಂಗಳೂರು ಸಮಿತಿ ಗುರುಕಾರ್ಯರು ಹರಿಪ್ರಸಾದ್ ಜಿ ಶೆಟ್ಟಿ ಬೊಂಬೈ ಸಮಿತಿ ಗುರುಕಾರ್ಯರು ರಾಮಣ್ಣ ಬಿ ದೇವಾಡಿಗ ದುಬೈ ಸಮಿತಿ ಗುರುಕಾರ್ಯರು ಕಿರಣ್ ಸಿದ್ದು ಪೂಜಾರಿ ಊರ ಪರವೂರ ಭಕ್ತರು ಪಾಲ್ದೆ ತಂದು ದೈವಲಿನ ಇಂಬುನಟ್ಟೊಂಡೇರು.
ಕಾರ್ಯಾಚರಣೆ ನಡಪಾಯಿನ ಭಾರತದ ಸೈನಿಕರಿಗೆ ಎಡ್ಡೆ ಆವಡು ದೇವೇರು ಶಕ್ತಿ ಬೊಕ್ಕ ಧೈರ್ಯ ಕೊರಡಂತ ನಟ್ಟೊಂದು ಕತ್ರದ ಶ್ರೀ ಮಂಜುನಾಥೇಶ್ವರ ಬೊಕ್ಕ ಬೋಳಾರದ ಮಂಗಳಾದೇವಿ ದೇವಸ್ಥಾನದೊಳಡು ವಿಶೇಷ ಪ್ರಾರ್ಥನೆ ಪೂಜೆ ಸಂದಾದರು. ಜಮ್ಮು ಕಾಶ್ಮೀರದ ಪಹಲ್ಗಾಮಡು ಉಗ್ರಗಾಮಿಲಿನ ಕಾರ್ಯಾಚರಣೆಗೂ ಎದುರುತ್ತರ ಕೊರ್ನ ಭಾರತದ ಸೇನೆಲು ಆಪರೇಷನ್ ಸಿಂಧೂರ ಗೆಲ್ಮೆಡ ನಡಪಾದಿರು. ಭಾರತದ ಸೈನಿಕರಿಗೂ ಧೈರ್ಯ ಬೊಕ್ಕ ಶಕ್ತಿ ಕೊರಿಯರೆ ದೇವೆರಡ ನಟ್ಟೊಂದು ಕುಡ್ಲದ ಕದ್ರ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ಬೋಳಾರದ ಮಹತೋಭಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಇಸೇಸ ಪ್ರಾರ್ಥನೆ ಪೂಜೆ ಸಂದಾದಂಡು. ಕದ್ರ ಕ್ಷೇತ್ರಡು ಆಡಳಿತ ಮಂಡಳಿ ಸೈನ್ಯದ ಪರವಾದ ಮಂಜುನಾಥ ಸ್ವಾಮಿಗೂ ರುದ್ರಾಭಿಷೇಕ ಬೊಂಡಾಭಿಷೇಕ ನಡಪಾದ ಇಸೇಸ ಪ್ರಾರ್ಥನೆ ಮಲ್ತೆರ. ದೇವಸ್ಥಾನ ಆಡಳಿತ ಮಂಡಳಿ ಸದಸ್ಯರು ಡಾ ಎಜೆ ಶೆಟ್ಟಿ, ಪ್ರದೀಪ್ ಕುಮಾರ್ ಕಲ್ಕೂರ, ವಿಧಾನ ಪರಿಷತ್ ಸದಸ್ಯರು ಐವನ್ ಡಿಸೋಜಾ, ದುಂಬುದ ಶಾಸಕರ್ ಜೆಆರ್ ಲೋಬೋ, ಕುದ್ರೋಳಿ ಕ್ಷೇತ್ರದ ಪದ್ಮರಾಜ್ ಆರ್ ಪೂಜಾರಿ, ದುಂಬುದ ಮೇಯರ್ ಲೈನ ಶಶಿಧರ್ ಹೆಗ್ಡೆ ಬೊಕ್ಕ, ಭಾಸ್ಕರ್ ಮೊಯ್ಲಿ ಇಂಚ ಕಾಂಗ್ರೆಸ್ ಪಕ್ಷದ ನಾಯಕರು ಈ ಪೊರ್ತೊಡಿತ್ತರು. सर्वस्याप्यहले देवी नारायणे नमोस्तुते श्रीमङ्गलादेवी नमः प्रार्थयामि. ಸರಿ ಮಹಾತಾಯಿಯ ಸನ್ನಿಧಾನದಲ್ಲಿ ಮಹಾಪೂಜೆವಾಗಿ ದೇವಿಯಲ್ಲಿ ಪ್ರಾರ್ಥನೆ ಮಾಡುವಂತಹ ಇದರಲ್ಲಿ ಮಹಾತಾಯಿಯ ವಿಚಾರ ಕ್ರಿಯಾಶಕ್ತಿ ಸ್ವರೂಪಿಯಾದಂತಹ ಸರ್ವಮಂಗಳೆ ಸೈನಿಕರಿಗೆ ಹಾಗೂ ವಾಯು ಹಾಗೂ ಜಲ ಇದು ಮೂರು ಸೇನೆಯ ರಕ್ಷಕರಿಗೆ ಅದರ ಮುಖ್ಯಸ್ಥರಿಗೆ ಎಲ್ಲರಿಗೂ ಕೂಡ ಸೈನಿಕರಿಗೆ ರಕ್ಷೆಯನ್ನು ಕೊಡುವುದರೊಂದಿಗೆ ಯಾವುದೇ ಆಪತ್ತುಗಳಿಲ್ಲ ಅಂತವಿಲ್ಲದೆ ನಿರ್ವಿಘ್ನದಿಂದ ಅವರಿಗೆ ಒಳ್ಳೆ ಸ್ಥೈರ್ಯವನ್ನು ಕೊಟ್ಟು ಸರ್ವಸ್ಥಿತಿ ದುರ್ಗಾ ಪರಮೇಶ್ವರೇ ಪ್ರಾರ್ಥಯಾಮಿ. ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಜೈನ ಪಾರ್ಸಿ ಪನ್ಪುನೆನು ಮರತದು ಒಂಜಾಪುನ ಕಾಲ ಒಂದೊಂದು ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ್ ರಕ್ಷಿತ್ ಶಿವರಾಮ್ ಪಂತೆರ ಬೆಳ್ತಂಗಡಿಡು ನಡತ್ನ ಸಿಂಧೂರ ಕಾರ್ಯಾಚರಣೆಗೆ ಮೆಚ್ಚುಗೆ ತೆರುಪಾವುನ ಕಾರ್ಯಕ್ರಮಟು ಆರು ಪಾತೆರಿಯರು. ಆಪರೇಷನ್ ಸಿಂಧೂರ ಗೆಲ್ಮೆದ ಕಾರ್ಯಾಚರಣೆಗಾದ ಸೈನಿಕರಿಗೂ ಮೆಚ್ಚುಗೆ ತೆರುಪಾವುನ ಕಾರ್ಯಕ್ರಮ ಬೆಳ್ತಂಗಡಿಡು ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ್ ರಕ್ಷಿತ್ ಶಿವರಾಮ್ ದುಂಬಾಳ್ತಿಡು ನಡೆತಂಡು. ರಕ್ಷಿತ್ ಶಿವರಾಮ್ ಪಾತೆರ್ದು ದೇಶದ ಒಗ್ಗಟ್ಟು ಸಮಗ್ರತೆ ಸಾರ್ವಭೌಮತ್ವಗಾದ ಕಾಂಗ್ರೆಸ್ ಪಕ್ಷ ತ್ಯಾಗ ಬಲಿದಾನ ಮಲ್ತನೆನು ಈ ದೇಶದ ಇತಿಹಾಸಡ್ದು ಅಲಿಪೆರ ಸಾಧ್ಯ ಇಚ್ಚಿ ನಮ್ಮ ದೇಶಕ್ಕೂ ಎದುರಾದ ಒವ್ವೇ ದೇಶ ಕೊಳಲ ಸಾರಂಟಲ ಎಂಕ್ಲನ ಪಕ್ಷ ದೇಶದ ಪರವಾದ ಏಪಲ ಉಂತುಂಡು. ನಮ್ಮ ದೇಶಡು ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಜೈನ ಪಾರ್ಸಿ ಪನ್ಪುನೆನು ಮರತದು ಒಂಜಾಪುನ ಕಾಲ ಉಂದು ಆಂಡ ಕೆಲವರು ಧರ್ಮದ ಪುದರಡು ರಾಜಕೀಯ ಮಲ್ಪುನವು ಹೇಸಿಗೆ. ಆಪರೇಷನ್ ಸಿಂಧೂರಡು ಪಾಕಿಸ್ತಾನಗೂ ಪೋಡುಗೆದ ಚಳಿ ಕುಲ್ಲಾಯ್ನು ಒರ್ತಿ ಮುಸ್ಲಿಂ ಪೊಂಜೋವು ಸೇನಾಧಿಕಾರಿಂದು ಪನ್ಪುನೆನು ನಮ ಪುಗರಡೊಂದು ಆರ್ಪಂಡೆರು. ಜಿಲ್ಲಾ ಕೆಡಿಪಿ ಸದಸ್ಯರ್ ಸಂತೋಷ್ ಕುಮಾರ್, ಬ್ಲಾಕ್ ಕಾಂಗ್ರೆಸ್ ಗ್ರಾಮೀಣ ಗುರ್ಕಾರೇರ್ ನಾಗೇಶ್ ಕುಮಾರ್ ಗೌಡ, ನಗರ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರೇರ್ ಸತೀಶ್ ಕಾಶಿಪಟ್ನ, ಮಹಿಳಾ ಕಾಂಗ್ರೆಸ್ ನಗರ ಗುರ್ಕಾರ್ತಿ ವಂದನಾ ಭಂಡಾರಿ ಬೊಕ ಪಕ್ಷದ ನಾಯಕೇರ್ ಕಾರ್ಯಕರ್ತೇರ್ ಸಭೆಟ್ ಪಾಲದೆ ತೊಂಡೆರು. ಸಿಂಧೂರ ಕಾರ್ಯಾಚರಣೆದ ಲೆಕ್ಕಡು ಭಾರತ ದೇಶದ ಸೈನಿಕರಿಗೂ ದೇವರು ನನ್ನಲಾತ ಶಕ್ತಿ ಕೊರಡೊಂದು ಪ್ರಾರ್ಥನೆ ಮಲ್ತದು ಕುಡುಪು ನಂದಾವರ ಪುರಾಲ್ದ ದೇವಸ್ಥಾನದೆಡೆ ವಿಶೇಷ ಪೂಜೆ ನಡಪಾದರು. ಭಾರತದ ಸೈನಿಕರನ್ನ ವೀರ ಪರಾಕ್ರಮ ಆಪರೇಷನ್ ಸಿಂಧೂರ ಕಾರ್ಯಾಚರಣೆ ಬಾರಿ ಗೆಲ್ಮೆ ಪಡೆ ನೀಡಿದವರ ಭಾರತ ಸೇನೆದ ಸೈನಿಕರಿಗೆ ನನಲಾತ ಶಕ್ತಿ ದಿಂಜಾವನ ದಿಟ್ಟಿಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆತೆ ದೇವಸ್ಥಾನದೆಡೆ ವಿಶೇಷ ಪೂಜೆ ಪ್ರಾರ್ಥನೆ ನಡೆತಂಡು. ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನ, ನಂದಾವರ ಶ್ರೀ ವಿನಾಯಕ ಶಂಕರನಾರಾಯಣ ದೇವಸ್ಥಾನ, ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಬುಧವಾರ ವಿಶೇಷ ಪೂಜೆ ನಡಪಾಂಡು. ದೇವಸ್ಥಾನದಲ್ಲಿನ ಆಡಳಿತ ಸಮಿತಿದಕ್ಕಲು ಬೊಕ್ಕ ದೇವಸ್ಥಾನದ ಭಕ್ತರು ಈ ಪೊರ್ತುರಿತ್ತೇರು. त्रैलोक्यस्याखिलेश्वरी एवमेव प्रियाकारणस्मद्वैरिनाशनम् शरणार्थदेवी नारायणी नमोस्ते. सर्वेभ्यो देवेभ्यो महाप्रार्थनां समर्पयामि. आचार्यश्रमणगोविन्दा.
ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಬಟ್ಟಲ ಕಿರೋಡಿಯನ್ ಕುಟುಂಬದಕ್ಲೆನ ತರವಾಡ ಇಲ್ವೊಕ್ಕೆಲು ಕಲ್ಲುಟ್ಟಿ ಪಂಚುರ್ಲಿ ಲೆಕ್ಕೆಸಿರಿ ರಾವುಗುಳಿಗ ದೈವೊಲೆನ ಪ್ರತಿಷ್ಠಾ ಕಲಶಾಭಿಷೇಕ ಬೊಕ ಕೋಲ ಪಗ್ಗು 28 ಪೋಪುನಾನಿ ಮೇ 11 ಐತಾರ ನಡಪುಂಡು ಆನಿ ಕಾಂಡೆ 8 ಗಂಟೆ 5 ನಿಮಿಷಕ್ಕೆ ಪ್ರತಿಷ್ಠೆ ಬೊಕ ಕಲಶಾಭಿಷೇಕ ತಂಬಿಲ ಮಧ್ಯಾಹ್ನ ನುಪ್ಪು ಪ್ರಸಾದ ರಾತ್ರಿ 7 ಗಂಟೆಗೆ ಕಲ್ಲುಟ್ಟಿ ಪಂಚುರ್ಲಿ ಕೋಲ ಅಟ್ಟನೆ ಮಲ್ತದಿಂಡು ಪ್ರಕಟಣೆಡು ತೆರಿಪಾದೆರು ಇಡಕು ಇರಿತ ತುಳು ವಾರ್ತೆಲು ಮುಗ್ಗಿಂಡು ಸುಲ್ಬೆಲು.